ಹಾಯ್, ಹಲೋ, ನಮಸ್ಕಾರ. ಕಂಬ್ಲ ಕಂಬ್ಲ ಬಣ್ಣ ದಾಯ್ತ ತೆರಿಯೊಂತಿರು ಪನ್ಪುನಕ್ ಇತ್ತ ಜೋಕುಲ ಬಯಲ್ ಮುಖಾಂತರ ಕೇಣ್ಗ ದಾಯ್ತ ಅಂದೆ. ಈಗ ಕಂಬ್ಲ ದಾಯ್ತ ತೆರಿಯೊಂತಾರೆ, ದಾಯ್ತ ವಿಷಯ, ಕಂಬ್ಲ ಪೋತಾರ? ಕಮ್ಲಗ್ ಪೋತೆ ಉಬಾರ್ ಪುತ್ತೂರುಡು. ಆಂಡ ಕಮ್ಲೋಡು ಫೇವ್ರೆಟ್ ಐನಿಯರು ಪಂಡ ಕಿಂಗ್ ತಾಟೆ. ಫೇವ್ರೇಟ್ ಆದಿರಂತಾರೆ? ಅವು ದಾಯ್ ಪಂಡ ಆಯ್ತ ಫಿನಿಶಿಂಗ್ ಸೂಪರ್ ಉಂಡು. ಬುಕ್ಕ ಇರುವೈಲ್ದ ಒಂಜಿ ಮೋಕೆದ ಕಂಜಿಂದ ಪನೊಲಿ. ಬುಕ್ಕ ಮೋಡೆಲ ತಾಟೆಲ್ಲ ಸೇರ್ದು ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್. ತಾಟೆಲ್ಲ ಸೇರ್ದು ಬಲ್ತಿಂದ. ಆ, ಆಯ್ತ. ಅಂದು ಮಾಂತೆರ್ಲ ಕುಲ್ಲುದು ರೋಮಾಂಚನ ತೂಪೇರು. ಬುಕ್ಕ ಮೋಡೆಲ ತಾಟೆಲ್ಲ ಸೇರ್ದು ಮಿಜಾರ್ ಅಶ್ವತ್ಪುರ ಶ್ರೀನಿವಾಸ್ ಗೌಡ್ರೇನೆ ಉಸೇನ್ ಬೋಲ್ಟ್ ಸ್ಪೀಡ್ ಬ್ರೇಕ್ ಮನ್ಪುನ ಲೆಕ್ಕ ಮಂತದ್ದು. ಹುಸೇನ್ ಬೋಲ್ಟ್ ಬ್ರೇಕ್ ಮಂತನ. ಈ ವರ್ಷ ಕಂಬ್ಲ ಕ್ಷೇತ್ರಡ್ ಇಗೋಲ್ ಪಾಯಿನ ಡಿಜೆ. ಐತ ಬಗ್ಗೆ ನೀರು ದಾಯ್ತ ಪನ್ಪರೆ? ಈ ವರ್ಷ ಅರು ಬುಡ್ತೆ ಪಂಡ ಪೇತ್ ಟೀಮ್ ಗಿಡ ಒಂದಿಲ್ಲೇರು. ನಂಕ್ ಅವು ಬೇಜಾರದ ವಿಷಯ. ಆಂಡ ತಾಟೆಯನ್ನು ಬುರ್ದು ಪಾಡೆಯರನ್ನು ಎಂಕುಂಡು. ನಾರಾವಿಡ್ ಅಡ್ಡಬಲ ಈ ವರ್ಷ. ಐತ ಬಗ್ಗೆ ದಾಯ್ತ ಪನ್ಪರೆ ವಿಷಯ? ಬಲಿಪುಂದು ಪನ್ಪ ಮಲ್ಲ ಬಲಿಪಂದು ನಾಯರ್ದು ಬಲಿತನ ಲೆಕ್ಕ ಬಲಿಪಂದು ಸೀನನ್ನೇ ಗಿಡರ್ನ ಲೆಕ್ಕ ಏರ್ಲ ಗಿಡಾರ ಏರು. ಬುಕ ಕೊಲಚೂರುದ ಆನಂದ್ ಇರ್ಲ ಎಡ್ಡೆ ಗಿಡ ಇರ್ದಿದೇರು. ಬುಕ ವಿಕೇತ್ ಪೂಜಾರ್ಲು ಆರ್ಲ ಎಡ್ಡೆ ಗಿಡ ಇರ್ದೇರು. ಬುಕ್ಕ ಪನ್ಪುನಾಂಡ ಕಂಬ್ಲ ಕ್ಷೇತ್ರಡ್ ನನ ಎಂಚ ಗಿಡ ಅವರೊಂದು ಆಸೆ ಉಂಟಾ? ಎಂಕ್ಲ ಗಿಡರ್ನ ಆಸೆ ಆಸೆ ಉಂಡು. ಆಪೆ ಅಂದು ಶ್ರೀನಿವಾಸ್ ಗೌಡ್ರನ್ನೇ ಬ್ರೇಕ್ ಆನ್ ಮಾಡ್ಲಿಕ್ಕೆ ಆವಡುಂದು. ಬುಕ ಮುಖೇಶ್ ಎಲ್ಲ ತಾಟೆಲ್ಲ ಸೇರ್ದು ನಮ್ಮ ಇರುವ ಶ್ರೀನಿವಾಸ್. ತಾಟೆಲ್ಲ ಸೇರ್ದ ಒಂಜಿ ಕಿಂಗ್ ಒಟ್ಟಿಗೆ ಪಾರ್ನ. ಅಂದು ಅವೆ ಪೊರ್ಲೆ ಬೇತೆ ಅಂದು ಸೂಪರ್ ತೋಜಿನ ಮಾತ್ರ. ಓಕೆ, ಬುಕ್ಕ ಇಂಬೇಡ ಶರಣ್ ನಗಲ್ದಲ್ಲ ಕೇಳೋಣ, ಕೀರು ದಾಯ್ತ ಪನ್ಪರೆ, ಕಂಬ್ಲ ಓಡಿ ಬೋಲ್ತಾರೆ? ಯಾನ್ ಕಂಬ್ಲ ಉಬರ್ ಗೊತ್ತೆ, ಕಂಬ್ಲ ಪುತ್ತೂರ್ ಗೊತ್ತೆ. ಎಂಕ್ ಚೆನ್ನೆ ಬಂಡ ಬಾರಿ ಇಷ್ಟ. ಅವು ಅವು ದುಂಬು ಪಿರಾಕದ ಒಂಜಿ ಎಡ್ಡೆ ಫಿನಿಶರ್. ಕಂಬ್ಲ ಕಂಬ್ಲ ದೇರು ಇತ್ತೆ ಪಂಡ ತಾಟೆ. ದಾಯಿಗೆ ತಾಟೆ ನಿಕ್ಲು? ದಯ ಪಂಡ ಅವು ಒಂಜಿ ಎಡ್ಡೆ ಫಿನಿಶಿಂಗ್ ಮನ್ಪುನ ಅಂಚಿನ ಒಂಜಿ ಏರು ಆತುಂಡು. ಇತ್ತ ಅಡ್ಡಬಲ ಒಂದು ವಿಷಯ ನಿಕ್ಲು ಪೂರ ಗೊತ್ತುಂಟು. ಆ ಅಡ್ಡಬಲ ಎಂಚ ಮಾರು? ಅಡ್ಡ ಪಲ. ಮಿತ್ತು ದೇತು ಉಂತಾವ ಪುದರ್ನ. ಆ ಮಿತ್ತು ದೇತು ತುಲ್ತಾರ್ ಒಂಜಿ ನಂಬಿಕೆ ಉಂಡು. ಪಾರಡ್ ಪಾರಡ್ ಇಪ್ಪಾಡು ಒಂಜಿ ಕಿಂಗಿ ಕಿಂಗೆ. ಆ ಕಿಂಗಿ ಕಿಂಗಿ. ಈ ಜನಟೆಲ್ಲ ಕೇಳೋಣ, ಕಂಬಳದ ಬಗ್ಗೆ ದಾಯ್ತಾ ತೇರಿ ಅಂತೀರಿಂದೆ. ಯಾನ್ ಕಂಬ್ಲನ್ ತೂತೆ. ಮೂಲು ಉಪ್ಪಿನಂಗಡಿಡ್ ಆತುಂಡು, ಪುತ್ತೂರುಡು ಆತುಂಡು. ಇರು ಪುತ್ತೂರು ಉಪ್ಪಿನಂಗಡಿ ಕಂಬಳ ಪೋತಾರೆ. ಜಾಸ್ತಿ ಕಂಬಳದ ಪೋದು ಬುಕ್ಕ ಅಲ್ಲಿ ನಿನ್ನ ಫೇವರೇಟ್ ಅದು ಎರು ಒವು ಇತ್ತಿನ? ಬೊಕ್ಕ ನಿಕ್ಕು ಒವು ಫೇವರೇಟ್ ಅದ ಎರು? ಬೊಕ್ಕ ಕಂಬಳ ಬಣ್ಣದ ಆಯ್ತು ತೆರಿಯು ಅಂತ, ಕಂಬಳ ಬಣ್ಣದ ಆಯ್ಗೆ ಕಂಬಳ ಒರಿಪಾವಡ ಬೊರ್ಚ ಅಂಚಿನದಾಯ್ತು ನಿನ್ನ ಅಭಿಪ್ರಾಯ ಪೂರ. ಎನ್ನ ಫೇವರೇಟ್ ತಾಟ. ತಾಟೆಡ್ ಫೇವರೇಟ್ ಅದು ಅಂತಾರೆ? ಅವು ಫಿನಿಶಿಂಗ್ ಅನ್ಕೊಂಡು ಫಿನಿಶಿಂಗ್. ಇಂಕ್ ಇಷ್ಟ ಆಯಿನ ಪಂಡ ಈ ತಾಟೆ. ಅವಿತ ಫಿನಿಶಿಂಗ್ ಲೈನ್ ಪಂಡ ಬಾರಿ ಪೊರ್ಲು. ಆ ಅರ್ಧ ಕೆರೆ ಮುಟ್ಟ ಪಿರ ಇತ್ತು ಮುಕ್ಕಲ್ ಕೆರೆ ದುಕ್ಕ ಆಕುನನಿ ಪಂಡ ಅವು ಕಿಂಗ್ ತಾಟೆ. ಅಂಚಾದ ಇಂಕ್ ಮಸ್ತ್ ಇಷ್ಟ ತಾಟೆ ಪಂಡ. ನಾನು ಪುತ್ತೂರು ಪೋತೆ. ಬೊಕ್ಕ ನಮ್ಮ ಮುಲ್ಪ ಮುಟ್ಟದ ಉಬಾರ್ಗ್ ಪೋತೆ. ಬೊಕ್ಕ ಇಂಚಿಂಚ ಪೋಪೆ ಅವರವರ ಏರ್ನಂಡ ಗಾಡಿ ಮಾತ ಇತ್ತು ಅಕ್ಲೊಟ್ಟಿಗೆ ಮಾತ. ಬೊಕ್ಕ ಮುಖೇಶ್ ಬೊಕ್ಕ ತಾಟೆ ಮಾತ ಬಲ್ತಿನ ಪೊರ್ಲು ತೂವರೆಗೆ ಅಂಚ. ಮಸ್ತ್ ಆಸೆ ಉಂಡು ಆವಡುಂದು. ನಾ ತೂವೊಡು ಮಲ್ಲೆ ಅದು ಐಕ್ಯ ಪೋಪುನಂದಿಲ್ಲೆ.